ಎಂಕು ಸತ್ಯ ಬಚ್ಚಿದ್ಕೊಂಡು ನನ್ನ ಪುರಾಣಗ ಈಟು ಲೇಟ್ ಆಣ ದೇವರೇ ಹೆಂಗೆ ಕೊಂಚ ಐಕದಕ್ಕ ಅವ್ನು ಜೋರು ಪಡಿಕೆಲ್ಲ ಒಯ್ದೀನಿ ಓವಿನಾಣಲ್ಲ ಕಟ್ಟಲಿ ಮಾರ ಪಡಿಕೆ ನಾದಿ ಪರಿ ಜನ ತಡಿಲ್ಲ ನಮಸ್ತೆ ಮಾತೆಂಚುಲ್ಲರು ಸೌಖ್ಯತ್ತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್ ಇನ್ನಿತು ಎಂಕುಲು ಫ್ಯಾಮಿಲಿ ಸಮೇತ ದೀಪಾವಳಿದೊಂಜಿ ಶಾಪಿಂಗ್ ಪೋಂದುಲ್ಲ ಇದು ಸಿಟಿ ಸೆಂಟರ್ ಪೋಯಿಂದು ಪನ್ನೋದುಲ್ಲ ಜೋಕುಲು ಅಂಚಿತ್ತೆ ನನ್ನ ತೂಡು ಒಲ್ಪ ಉಪ್ಪುನು ಪಣ್ಣದು ದೇಪಣ್ಣ ಪೂರ ಮಾಲ್ ಇಡ್ಲ ಇತ್ತೆ ದೀಪಾವಳಿದ ಆಫರ್ ಉಪ್ಪುನು ಸೊ ಡ್ರೆಸ್ಗಳ ಡಿಸ್ಕೌಂಟ್ ಉಪ್ಪುನು ಅಂಚೆನ ಒಂಜಿ ತಿಪ್ಪಿಲಲ್ಲ 11 ಪನ್ನೊಂದುಲ್ಲೆ ಅನ್ಮೆರಡ ಆಯ್ತು ಮೇರ್ ಪನ್ಪಿನಿ ಇನಿ ಖಾಲಿ ಡ್ರೆಸ್ದ ಮಾತ್ರ ಒಂಜಿ ಮನ್ಪುಗ ದೆತ್ತೊನ್ಗ ಬಕ್ಕ ತಿಪ್ಪಿಲ ಪೂರ ಎಲ್ಲ ನೀ ಸಂಡೇ ಮೇರ್ ದೆತ್ತೊನೇರಿಗೆ ದೇಪಣ್ಣ ಮಂಡೇ ನಮಕ್ ನರಕ ಚತುರ್ದಶಿ ಸೊ ಸಂಡೇ ಅನ್ 11 ಬರ್ಪೆ ಅಂದ್ರೆ ಪನ್ನೊಂದುಲ್ಲೇದು ಅಂಚೆನಿ ಒಂಚೂರು ಟೈಮ್ ತಿಕ್ಕನಾಂಡ ದೇಪಣ್ಣ ಡ್ರೆಸ್ ಪರ್ಚೇಸ್ ಮನ್ಪುನಲ್ಪುನಂತೆ ಲೇಟ್ ಹಾಕೊಂಡು ಟೈಮ್ ತಿಕ್ಕನಾಂಡ ಸ್ಟೇಟ್ ಬ್ಯಾಂಕ್ ಒಂಜಿ ಪೋದು ಅಲ್ಪ ಒಂಜಿ ತಿಪ್ಪಿಲ ಬಕ್ಕ ಅಂಚೆನೆ ಒಂದು ಗೂಡುದೀಪ ದೆತ್ತೊಂಡು ಆಲ್ರೆಡಿ ಉಂಡು ಆತ ಮೆನಮಾಡ ಗೂಡುದೀಪ ಆಲ್ರೆಡಿ ಉಂಡು ಆಂಡಲ ಈ ಸಲ ಒಂಜಿ ಎಡ್ಡೆ ಬತ್ತಿತ್ತನಾಂಡ ಅವೇನೊಂಜಿ ದೆತ್ತೊನ್ಗ ಪಂಡದು ಅಂಚ ಐಕ್ ಐತೆ ಮೇರ್ ಪನ್ನೊಂದಿಲ್ಲ ಇರುತ್ತೆ ಬೇಗ ಬೇಗ ಉಪಕಂಡ ಹಿಂಗೆ ತಿಪ್ಪಿಲ ಬರ್ತನ ಅಂದದ ಮೇರ ಐಕ್ ಇನಿ ಪಂಡದಾದ ಗೊತ್ತಿನ ಎಂಕುಲು ಕುಂಟುದ ಒಂದು ಶಾಪಿಂಗ್ ಮಂತ ನಿಂತು ನಾನು ಅಲ್ಪನೇ ಮಸ್ತ್ ಟೈಮ್ ಹೋಗ್ಕೊಂಡು ಬಕ್ಕ ತಿಪ್ಪಿಲ ದೆತ್ತೊಂಡ್ರೆ ಟೈಮ್ ಹೋಗ್ಪುಜಿ ಆಲ್ರೆಡಿ ಆಗ ಒಂದು ಹೊತ್ತಿನದೆ ಗಂಟೆ ದಾದಂಡು ಅಂಚ ಒಂಜಿ ಇಮ್ಯಾಗ ಬೋರಿಂಗ್ ಹಾಕೊಂಡ್ಗೆ ಎಂಕ್ಲೆ ಪೂರ ಲೇಡೀಸಿಗೆ ಪೂರ ಎಂಕನ್ನತ್ತು ಪೂರ ಲೇಡೀಸ್ಲಿಗೆ ಡ್ರೆಸ್ದ ಪರ್ಚೇಸಿಂಗ್ ಬಂದ ಭಯಂಕರ ಮಾರೆ ಅಂಚ ಪಿದಡಲ್ಲ ಅಂಚೆನೆ ನಿಕ್ಲೆ ಪೂರೆಗ್ಲ ಅಡ್ವಾನ್ಸ್ ಆದ ವಿಶ್ ಯು ಹ್ಯಾಪಿ ದಿವಾಳಿ ಇನ್ ಅಡ್ವಾನ್ಸ್ ಪೂರೆಗ್ಲ ಈ ಸಲ ಒಂಜಿ ನಿಕುಲು ಎನ್ನಿನ ಕಾರ್ಯ ಪೂರ ಫಲಪ್ರದಾವಡು ಲಕ್ಷ್ಮಿನ ಕೃಪಕಟಾಕ್ಷ ನಿಕ್ಲೆ ಗುಪ್ಪಡು ಅಂಚೆನೆ ಪ್ರತಿವರೇನೆಲ್ಲ ಒಂಜಿ ಡ್ರೀಮ್ ಉಪ್ಪುಡು ಎಂಕಲ ಕೈಟು ಬೋಡ ಏನತ್ತು ಕಾಸು ಉಪ್ಪುಡು ಆರ್ಥಿಕ ಸಮಸ್ಯೆ ಪೂರ ದೂರ ಆವಡು ಪಣ್ಣದು ಉಪ್ಪುನು ಅವು ಪೂರ ನಿಕ್ಲ ಆರ್ಥಿಕ ಸಮಸ್ಯೆ ಪೂರ ದೂರ ಆದ ನಿಕಲ ಡ್ರೀಮ್ ಪೂರ ಫುಲ್ಫಿಲ್ ಆವಡು ಪಣ್ಣದು ಯಾನ ಒಂಜಿ ನಟನೆ ಅಂಚೆ ನಾನು ಒಂಜಿ ರಪ್ಪೊಂಜಿ ನಾನು ಪಿದಾಡುವೆನು ದೇಪಣ ಮೂಲೆ ಪಾತ್ರೆ ನಾ ಮೂಲೆ ಮಸ್ತ್ ಲೇಟ್ ಹಾಕೋನು ಅಂಚೆ ಒಂಜಿ ರಪ್ಪ ಒಂಜಿ ಪಿದಾಡುವೆ ಯಾನೊಂಜಿ ಹೇರ್ ಬುಡಡ ತುಪ್ಪಿ ಉಡ್ನೊಂಡದ ಫುಲ್ಲು ಉಳ್ಳು ಹಾಕೋನು ಬಣ್ಣ ಏನ ಕ್ಲಿಪ್ಪುಲ ರಡ್ಡು ತುಂಡಾದು ಅಂಚೆ ಕ್ಲಿಪ್ಪು ಬಡಾಡ ತುಪ್ಪಿನಿ ಎಲ್ಲಿ ಇನ್ನೊಂದು ಈ ಕ್ಲಿಪ್ಪು ಬಡ ಪುಸ್ ಅಂದ್ರೆ ಜಾರ್ದು ತಿತ್ತು ಹೊರಪುಂಡು ಅಂಚೆ ಅಕ್ಕಲು ಪೂರ ಒಂದು ಡ್ರೆಸ್ಸಿಗೆ ಪೂರ ಐರನ್ ಮಂತದೀರು ನಾನು ಒಂದು ಬ್ಲ್ಯಾಕ್ ಡ್ರೆಸ್ ಅತ್ತ ನೆಕ್ ಐರನ್ ಮಂತಜಿನೆಲ್ಲ ಗೊತ್ತಾಪುಜಿ ಐರನ್ ಮಂತಜಿ ಇಲ್ಲೇ ಸಿಕ್ಕ ಪಾಡ್ನ ಮೋನೆ ಹೋಗಿನಿ ನಾನು ಬಕ್ಕೊಂಜಿ ನಾನು ಈ ಡ್ರೆಸ್ಸಿಗೆ ಒಂದು ಎಲ್ಲಿಯ ಸ್ಟಿಕ್ಕರ್ ಸೂಟ್ ಹಾಪುನು ದೇಪಣ್ಣ ಮಲ್ಲ ಸ್ಟಿಕ್ಕರ್ ಪಾಡ್ನ ಈ ಡ್ರೆಸ್ ಸೂಟ್ ಹಾಕಿ ಒಂದು ಮೋನೆ ತೋಜುನ ಇಜ್ಜ ಮಾರೆ ಕರ್ಮ ಎಲ್ಲಿಯ ಸ್ಟಿಕ್ಕರ್ ತೋಜನ ನಿಕ್ಲಿಗೆ ಸ್ಟಿಕ್ಕರ್ ಇಲ್ಲಿಯ ಸ್ಟಿಕ್ಕರ್ ನಾನೊಂಜಿ ಮೊಕ್ಲಿಗೆ ಡ್ರೆಸ್ ಅದು ಎನ್ನ ಡ್ರೆಸ್ ಅನ್ನೋದು ಸುಮಾರು ಅಲ್ಪ ಕುಂಟದಲ್ಪನೆ ಪಾಕ ಬಿಡ್ತಾಪ ನಾನು ಹೆಂಚಿದಲ್ಲಿ ಮಲ್ಲ ಮಲ್ಲ ಬುಡ್ಪರದು ಇತ್ತೆ ಬುಡೋಡು ಡೈಲಾಗ್ ಪೂರ ದಾದ ಆಂಡಿ ಎನ್ನ ಆಂಡು ಸೋನು ಆಲ್ ಸೆಟ್ ಆಂಡ್ ಎಂಕುಲು ಪೂರ ರೆಡಿ ಅಯ್ಯ ಯಾನೊಂಜಿ ಒಂದು ಕ್ಲಿಪ್ಪೆ ಬಾಡಿ ದಯಪಂಡ ಕುಜಲ್ ಬೂಡು ನೋಡತ ಫುಲ್ಲು ರಾದು ಗಲೇಜಿ ತೋಜುಂಡು
ಐಕ್ಯಾನ ಒಂಜಿ ಕ್ಲಿಪ್ ಬಾಡಿಯನ್ನು ಎನ್ನ ಮೇರ್ ಒಂಜಿ ಅಮಸರ ಕೊಟ್ಟೊಂದಿಲ್ಲೇರು ಪೋಯಿ ಮೇರ್ ಪಿದಾರ್ದು ಕುಲ್ಲಿ ಬಕ್ಕ ಎಂಕ್ಲಿನ ದಮ್ ಕಟ್ಟಾವೇರು ಬಿಜ್ಜು ಬಲ ಎಂಕ್ಲಿನ ನೋಡೊಂಜಿ ಪೊಣ್ಣುಲೆ ಲಕ್ಕನೆ ಲೇಟ್ ಮನ್ಪುನ ಎನ್ನ ಮಲ್ಲಮಗೆ ಲೇಟ್ ಆಯೆ ಪಿದಾಡುನ ಲೇಟ್ ವನಸು ಮನ್ಪುಲ್ ಲೇಟ್ ಪೂರ ಎನ್ನ ಲೇಟೆ ಪುಯ್ ಇತ್ತೆ ಮಿನಿ ಒಂಜು ವೇಳೆ ಮಿನಿ ಇತ್ತೆ ಏಪತ್ತುನಲ್ಲ ಬೈಯನ ಗೊಂದು ತೆಡಿಲ್ ಮಿಂಚಿ ಬರ್ಪುನತ ಇತ್ತೆ ಪಿರವನ್ನಗ ತೆಡಿಲ್ ಮಿಂಚಿ ಬರೋಡಿಗೆ ಬಿಜ್ಜು ತೆಡಿಲ್ ಮಿಂಚಿ ಬತ್ತು ನಾನು ಮಕ್ಕ ಗೋವಿಂದ ಯಾನು ಮಲ್ಲ ಪೋಡಿ ಬಿಕ್ಕಲ್ಲಿ ಮಾರೆ ಮತ್ತು ಜಿಡೇ ತೆಡಿಲ್ ಮಿಂಚಿ ಬರ ಅದಮೆ ಬಿಜ್ಜಿಗೆ ಬೋಡಿಗಂಡ ಈಗ ಬೋಡಿಗಂಡ ಮಿಂಚಿದ ತೆಡಿಲಿದ ಪುರ ಬಕ್ಕೊಂಜಿ ಎಂಕ್ಲಿಗೆ ಒಂಜಿ ಈ ಸಲ ಒಂಜಿ ಹತ್ತನೆಲ್ಲ ಖರ್ಚು ಕಮ್ಮಿ ಮೂಲು ಫ್ಲಾಟ್ ಒಂದು ಪಟಾಕಿ ಬುಡ್ಪುಲಕ ಇಜ್ಜಿ ಹತ್ತು ತಿರ್ತಿರ್ಬೋದು ಗ್ರೌಂಡ್ ಕೊಡಲಿ ಮೊಗ್ಲಿಗೆ 2 ಜನಕ್ಲ ಇಂಚಿನ ಪಟಾಕಿ ತಂಗ ಈ ಸಲ ಮೊಗ್ಲಿಗೆ ಇಂಟ್ರೆಸ್ಟ್ ಇಜ್ಜಿ ಅಂಚಾದ ಎಂಕ್ಲಿಗೆ ಒಂಜಿ ಪಟಾಕಿ ತಂಜಿ ಕಾಸು ಇವರಿ ಅವೊಂಜಿ ಲಾಭ ನೋಡು ಐಕಿಮಿ ಬನ್ಪಿನಿ ಪಟಾಕಿ ಕಾಸು ಕೊಡ್ಪುನ ಬದಲು ಹಂಗೆ ಸ್ವೀಟ್ಸ್ ಅವನು ಪುರ ದೆತ್ತೊನ್ಗ ಅಂಚ ಮಿರಂತಿ ಟೈಟ್ ಫಿಟ್ಟಿಂಗ್ ಜೀನ್ಸ್ ದೇತಂದಿರು ಕೂಡ ಲೆಗ್ಗಿಂಗ್ಸ್ ಒಂದೊಂದಿಲ್ಲೇರು ಆರೇ ದೇತಂದು ಯಾಂದಲ್ಲ ಈ ಸಲ ದೇತು ಆರೇ ಸೆಲೆಕ್ಷನ್ ಮಲ್ದಿನಿ ಇತ್ಯಾರನ್ನ ಬೇತೇನೆ ಯಾನು ಸೀರನ್ ಪಾಡ್ರೆ ನೆನಪಿಜ್ಜಿ ಅಪ್ಪ ಪೂಜಲ್ ಪಕ್ಕಲ್ಲ ಶೈನಿಂಗ್ ತೋಚು బిజ్జు రాధన మండే మీరు రాధన మండే పోయికి ಎಂಕು ಸತ್ಯ ಬಚ್ಚಿದ್ಕೊಂಡು ನನ್ನದಿತ್ತು ನೋಡು ಮಕ್ಕಳನ್ನ ಡ್ರೆಸ್ಸಿಗೆ ಪರಡೊಂದಿಲ್ಲೇರು ಮಾರು ಎಂಚಲ ಒಂಜಿ ಮೇರೆ ಹಸ್ಬೆಂಡ್ ಎತ್ತೊಂಡಿರು ನನ್ನ ಯಾನು ಎನ್ನದಿತ್ತು ನೋಡು ಮಕ್ಕಳು ಉಂದುವೆ ನಾಡು ಮಕ್ಕಳನ್ನೇ ಹಾಕ್ತಿದ್ದಿ ಡ್ರೆಸ್ಸಿಂಗ್ ಇಂಬೆಗೊಂಜಿ ಎತ್ತು ಬಂದ ದೇವರೇ ನಿನ್ನ ಸೆಲೆಕ್ಷನ್ ಅಂತ ಸೋನು ಶಾಪಿಂಗ್ ಪುರಾಣಗ ಈತು ಲೇಟ್ ಆನು ದೇವರೇ ಹೆಂಗೆ ಕೊಂಚ ಐಕದಕ್ಕ ಅವ್ನು ಜೋರು ಪಡಿಕೆಲ್ಲ ಒಯ್ದೀನಿ ಒಯ್ನಾಡಲ್ಲ ಕಟ್ಟಲಿ ಮಾರ ಪಡಿಕೆಯನ್ನು ಕಟ್ಟರ ಅಜ್ಜಿ ಮಕ್ಕಳು ಈತು ಪರಡೊಂದಿಲ್ಲೇರು ಎಂಚಲ ಅಣ್ಣ ಕೊಂಚ ಶುರು ಒಂಜಿ ಟಾಯ್ಲೆಟ್ ಒಂಜಿ ನಾಡೊಂದು ಹೋಯ್ನಿ ಜೋರು ಪಡಿಕೆ ದಾಲ ಅಲ್ಲಿ ನನ್ನ ಕಾಲ ಅಂಚ ಇದೇತು ಎನ್ಮರ ಅಂಡ್ ನಮ್ಮ 5 ಗಂಟೆಗೆ ಒಯ್ದ ಎಂಕುಲು ಒಂಜಿ 6ಗೆ ಇದಾಡ್ದು ಅಲ್ಪಾಡ್ದು ನಾನೊಂಜಿ ಅಟಿಲ್ಲ ಮಂತದ್ದು ಜಿಲ್ಲಾಡು ನಾನೊಂಜಿ ಹೋಟೆಲ್ ಉಂಡುದೆ ಗೋಪಿನಿ ನೀನು ತರಕಾರಿ ಆಯ್ತಾ ವೆಜ್ಜಿ ತಾಲಿ ಮಂತು ತಾಲಿ ಇಡುವನ ಸ್ವಂತ ಅಂದು ಬಿದೆ ಸೀದಾ ಅಂದು ಬಿದೆ ಎಂಗು ದಹಿ ಪುರಿಯವ ದಹಿ ಪುರಿ ನನ್ನ ಫೇವ್ರೆಟ್ ಇರಗೆ ಧರ್ಮಗೇರಿ ಮಾಮನ್ನೇಜಿರು ಧರ್ಮ ಮಾಮನ್ನೇಜಿ ನಾನು ಬಂದೆ ಮಾಮನ್ನೇಜಿ ನಾನು ಬಂದೆ ಅದನ್ನು ಸೋನು ತಿನ್ನು ಒಂಜಿ ಗೋಡ ಅಂದು ಕೇಂಜೇರು ಮಾರೆ ರಕಸೆ ಎಂಕುಲು ನನ್ನಲ್ಲ ಮೋಹನ್ ಇಲ್ಲ ಫುಲ್ಲು ಮತ್ತೆ ಸ್ಟೆಪ್ ಹುಡುಗಲ್ಲ ಈ ಸುತ್ತು ಬತ್ತದು ಸಾಕಾದ್ರು ಕೈ ಕಾರು ಕೂಡ ಒಯ್ಕೊಂಡು ಮಾರೆ ಕರ್ಮ
ವ್ಯಾಪಾರ ಎಲ್ಲ ಜೀತ್ ಹೋಗೋಣಲ್ಲ ಶಾಪಿಂಗ್ ಅಂತ ಎಲ್ಲ ಜಿಲ್ಲೆ ಎಲ್ಲ ಜಿಲ್ಲೆ కొంచెం బయట సోన్పూరి వేస్తున్నాం మీరు అర్థంకి నేను కొంచెం చూసుకుంటున్నాను అనుకున్న మూజిలా తినవే ಹೌದು ಅನ್ಸಂಗೆ ಒಂದು ಟೇಸ್ಟ್ ಪುರಾಣ आता टेस्ट अंजिदे ಕೂಡ आता दी बस्ती ಪರ ಜನತಾ ಡೀಲಕ್ಸ್ ಹೋಟೆಲ್ಗೆ ಬೈದ ಖಾಲಿ ಖಾಲಿ ನೈಟ್ ಇನಿ ವೆಜ್ ಅದ ಹಂಚ ಪ್ಯೂರ್ ವೆಜಿಟೇರಿಯನ್ ಹೋಟೆಲ್ಗೆ ಬೈದ ಜನತಾ ಡೀಲಕ್ಸ್ ಯಾಂದಾದು ಗೊತ್ತನ ನಾರ್ತ್ ಇಂಡಿಯನ್ ಒಂದು ಸ್ಪೆಷಲ್ ಹೌದೇ ತೊಂಡೆ ಐಟು ವೆಜ್ ತಾಲಿ ಐಟು ಪೂರ ಟೈಪ್ದ ಬರ್ಕೊಂಡು ಹಾಗೆ ನೀರ್ಬಂದಿರು ನಮ್ಮ ಸೌತ್ ಇಂಡಿಯನ್ ಅದು ಸೌತ್ ಈಚೆಗೆ ಕಾಂಡೆ ಮಾತ್ರ ಇನ್ನೊಂದು ನೈಟ್ ಈಚೆಗೆ ಎಲ್ಲ ಬರ್ತದೆ ಸೂಪ್ ಬರ್ತದೆ ಒಂದು ಇಂಚಿನ ಪನ್ನೀರ್ ಸೂಪ ಒಂದು ಇಂಚಿನ ಫಸ್ಟ್ ಹತ್ತು ಒಂದು ಟೊಮೆಟೊ ಸೂಪ್ ಒಂದು ಇಂಚಿನ ಮೇಲೆ ಎರಡು ಕೊಂಚ ಪಾಪಡ್ ಬರ್ತಾನೆ ರೋಸ್ಟೆಡ್ ಬ್ರೆಡ್ ತಗೊಂಡೆ ಬ್ರೆಡ್ ರೋಸ್ಟೆಡ್ ಬ್ರೆಡ್ ಇಂದು ಟೊಮೆಟೊ ಸೂಪ್ ರೋಸ್ಟೆಡ್ ಬ್ರೆಡ್ ಒಂಚೂರು ಸಾಸ್ ಪಾಡು ಬೇಗ ಸೋನುಗು ಫ್ರೈಡ್ ರೈಸ್ ಅವು ಪಂಡೆ ಈಗ ಫ್ರೈಡ್ ರೈಸ್ ನಮಗೆ ಈ ತೂರಿ ಉಂಡೆ ನೀನು ಇಲ್ಲ ಪಾರ್ಸೆಲ್ ಕೊಂಡು ತಿನ್ಪದಾತಲ್ಲ ಎಂಕಲ ಊರುಡ್ದು ಮಂದಿ ಸೂಪ್ ಬೈದು ನನ್ನೆಲ್ಲ ಅವನು ನಾನು ಇಡು ಪ್ರಿಪೇರ್ ಊರುಡ್ದು ಸೂಪ್ ಮಂದಿ ಎಡ್ಡೆ ಬಜ್ಜಿ पूरा एक्स्ट्रा नहीं प्लेट दी है लजागे जाम रईस रोटी ग्रेवी के गुलाब जामुन नम्मे पलाव एन्निट्लु उंडु पनीर उंडದು ఓకే మనం ఈ బ్యాటింగ్ మన కడుపులు రోటీ యాంటీ గ్రావిటీ ಎಂಕಲ ವೆಜ್ಜಲ್ಲಿ ಐಸ್ ಕ್ರೀಮ್ ಬರ್ತಿತ್ತು ಏಪಲ ಸೋನು ಕ್ಯಾಮರಾನು ಬಾಯಿ ದೊಲಾಯಿಗನ ಪೆಂಚ ಏನಿ ಆಮ ಬಂಜಿ ಫುಲ್ ಆಗ್ತದೆ ಬೇಗ ಬೇಗ
ಮಂಜಿ ಫುಲ್ಲು ಇದು ವೇಸ್ಟ್ ಮಾಡ್ತಾರಲ್ಲಿ ನೀವು ಪಾಪ ಬಲವಂತರು ತಿನ್ನೊಂದಿಲ್ಲ ನಾನು ಅದಾ ಗುಡ್ ಬಾಯ್ ini ಹೋಟೆಲ್ ಏನಿಟ್ಟು ಫಾಸ್ಟ್ ತಿನ್ನೊಂದಿಲ್ಲ ಸೋನು ನೀಟುಂಡು ಅದ ಗಂಜಿ ಗಟ್ಟಿ ಇಡೀ ಮುಟ್ಟ ನಿಂಗದೆ ಅಲ್ಲಿ ಇವಾಗ ಆಡಿಗೆ ಬರ್ತಿ ಬತ್ತನದ ಗರ್ಕನ್ನು ಅಂತ ಈಗ ನೀರು ఏంటి ನಾನು ಎದಕ್ದಾನ ನಾನು ಗಟ್ಟಿ ಇಲ್ಲಡ್ಬೋದು ಫೈನಲ್ ಇಲ್ಲ ಕೊಂಚ ರೀಚ್ ಆಯ ಸಾಕೋ ಸಾಕಾತಂದು ಎಂಗ್ಲಿಗೆ ಕೆಲವು ಐಟಮ್ ದೇತೊಂಡೆ ನಾವು ಇದು ತೊಂಡೆ ಬಕ್ಕ ತಿಪ್ಪಿಲ ಪೂರ ಎಲ್ಲ ನೀ ಮೇರೆ ದೇತೊಂಡೆ ಬಂಡೇರು ಸಂಡೆ ಪೋದು ದೇತೊಂಡೆ ಬಂಡೇರು ಅಂಚ ಬಕ್ಕ ಎಲ್ಲ ನೀ ಸಂಡೆ ಮೀಪಿನ ಬರ್ಪಲ್ಲಕ್ಕ ಎಂಕ್ ದುಂಬುದ ಎನ್ನುಂಡು ಎಂಕುಲು ಪೂರ ಎಲ್ಲಿಯಪ್ಪನಾಗ ಒಂದು ದುಂಬು ಪುರ ಅದಾದ ಗೊತ್ತನ ಇತ್ತೆ ಪುರಾಣ ಪ್ರತಿಯೊಂದು ಇಲ್ಲಾಗ ಟ್ಯಾಪ್ ಪುರ ಉಂಡತ ದುಂಬು ಪುರ ಎಂಕುಲು ಎಲ್ಲಿಯಪ್ಪನಾಗ ಗೌರ್ಮೆಂಟ್ ಟ್ಯಾಪ್ ದೂರ ಪೋಡು ಒಂಜಿ ಕಟ್ಟೆ ಕಟ್ಟೆದಲ್ಪ ಲಕ ಒಂದಿತ್ತನು ಪೈಪ್ ಇತ್ತನು ಅಂಚೆ ಅಂಕುಲು ಎಲ್ಲಿಯಪ್ಪನಾಗ ಲೈನಡಿ ಕೊಡಪನ ತಂದು ನೀರು ಬದೊಂದು ಬರ್ಪಿನಿ ನೀರು ಬದೊಂದು ಬರ್ತದು ಮೀಪುನ ಬರ್ಪುನ ಒಂದು ಪುಣತ ಮಲ್ಲ ಮಂಡೆ ಪುಣತ ಆ ಮಂಡೆಗೆ ಗೊಂಡೆ ಪೂತ ಒಂದು ಮಾಲೆ ಪಾಡ್ದು ಕಟ್ಟುನುದಾನೆ ಬಕೈಕ್ ಡಿಸೈನ್ ಆ ಮಂಡೆಗೆ ಡಿಸೈನ್ ಬಿಡ್ಪವನುದಾನೆ ಅವೊಂಜಿ ಸಡಗರನೇ ಬೇತೆ ದುಂಬುದ ಜನ್ರೇಷನ್ ಎತ್ತು ಖುಷಿ ಇತ್ತನು ಇತ್ತದ ಕಾಲದಕ್ಲೆ ದಾಲಜಿ ಮೀಪಿನ ಬರ್ಬ ಬಂಡ ಕಾಲು ಒಂಜಿ ಗ್ಯಾಸ್ ಒಂದು ಬೆಚ್ಚ ನೀರು ಮಂತಿರಾಂಡು ಈಗ ಐಕೊಂಜಿ ಎತ್ತು ಸಡಗರ ಶೇ ಅವು ನನ್ನ ಬರ್ರಲ್ಲಜ್ಜಿ ಎಂಕ್ಲ ಯಾನು ಇತ್ತೆಗೆ ಕಂಪೇರ್ ಮಂತನ ಇತ್ತೆದ ಜನ್ರೇಷನ್ಗೆ ಕಂಪೇರ್ ಮಂತನ ಎಂಕಲ್ನ ದುಂಬುದ ಜನ್ರೇಷನ್ ಏತೋ ಖುಷಿ ಹಾಕೊಂಡು ಏತು ಪೂರೆಲ್ಲ ಒಂಜಿ ಮೀಪಿನ ಬರ್ಬದನಿ ಎಣ್ಣೆ ಪುರ ಪೂಜುದು ಲೈನಿಡು ಉಂಟು ಒಂದು ನೀರು ದಲ್ಪ ಪುರ ಉಂಡತ ಅಲ್ಪ ಪುರ ಎಂಕ್ಲು ಜೋಕುಲುಪ್ಪು ಆತ ಜೋಕುಲುಪ್ಪನಾಗ ಎಂಕ್ಲಿಗೆ ಒಂಜಿ ಭಾರಿ ಖುಷಿ ಆ ಮೀಪಿನ ಬರ್ಬೇಕು ಹೊಸತ್ತು ಡ್ರೆಸ್ ಬಾಡ್ದು ಒಂಜಿ ಪೂರೆಲ್ಲ ಡ್ರೆಸ್ ಬಾಡ್ದು ತೂಪು ಪುರ ಎಂಕ ಅವು ಎನ್ನುಂಡು ಯಾನಿತ್ತೆ ಅವೇ ಬನ್ನಾಗ ಏನೋ ಒಂದು ಬರ್ಪಿನಿ ಶೇ ಒಂಜಿ ಮೀಪಿನ ಬರ್ಬೋದಪ್ಪ ಎಂಕ್ಲು ಪುರ ಇಲ್ಲಿ ಪುನ ಎತ್ತು ಜಾಲಿ ಅಂತದೆ ಇತ್ತದ ಜೋಕ್ಲೆ ದಾಲೇಜಿ ಇಲ್ಲದಲ್ಲ ಇಡೀ ಎಣ್ಣೆ ಪುರ ಪೂಜುಂಡು ಆಂಡು 10 ನಿಮಿಷ ಕುಲ್ಲಿಯರು ಬೊಕ್ಕ ಗ್ಯಾಸ್ ಬೆಚ್ಚ ನೀರಾಂಡ ಆಂಡು ಹಳ್ಳಿದ ಲೈಫ್ ನಿಜವಾದ ಬೆಸ್ಟ್ ಅಂತ ಬಂದ ಹಳ್ಳಿದ ಲೈಫ್ ಒಂದತ್ತು ಇಂಚೆತ್ತನಲ್ಲ ದುಂಬು ಪುರ ದಿಕ್ಕೆಳ್ಳೆ ಒಂದು ಪುರ ಮಂತೊಂದು ಇತ್ತೆ ಪುರ ಗ್ಯಾಸ್ ಪುರ ಇಂಚೋಗತ್ತ ಬತ್ತೀನಿ ಅಂಚ ಭಾರಿ ಖುಷಿ ಅಪ್ಪನು ದುಂಬುದ ಜನ್ರೇಷನ್ ಎನ್ನನಾಗ ಅಂಚ ಸೊ ಫ್ರೆಂಡ್ಸ್ ಒಂದು ಇನ್ನಿಂಡತ್ತ ಶಾಪಿಂಗ್ ಮಂತದ್ದು ಫುಲ್ಲು ಜಬರ್ದಸ್ತ್ ಸಾಕಾದು ಪೋತುಂಡು ಅಂಚನೆ ಒಂಜಿ ಅಲ್ಪ ವೆಜ್ ತಾಲಿ ದ್ಯಾಗ ದೆತ್ತೊಂಡೆ ನಾನು ಹೆವಿ ತಿಂದು ಸಾಕಾದು ಪೋಂಡು ಇಡೇ ಮುಟ ಬೈದುಂಡು ಮಕ್ಕ ಅಂಚನೆ ಸೋಡಾ ಸರ್ಬತ್ಲ ಪರಿಯೇತ ಅವು ಗಡಿ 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 ಗರ್ಕ್ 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 ಅಡಿಗೆ ಬರೋದಿತ್ತು ಮೇರೆ ಬಂದು ಹೆಂಚಿನ ಮರದೆ ಗರ್ಕ್ ಅಡಿಗೆ ತಿಪ್ಪುನೊಂದು ಅಂಚ ಸೊ ಫ್ರೆಂಡ್ಸ್ ಇನ್ನಿತ ವೀಡಿಯೋ ಇಷ್ಟ ಆದುಪ್ಪುಂದೆ ಅನ್ನೆನ್ವೇನು ಸೊ ಇನ್ನಿತ ವೀಡಿಯೋ ಇಷ್ಟ ಆದಿತ್ತು ನಾಡ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪುಚಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲೆ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೇಲು ಅಂಚೆನೆ ನಿಕ್ಲೆ ಕುಡರ ದೀಪಾವಳಿದ ಅಡ್ವಾನ್ಸ್ ಅದು ವಿಶ್ ಮಂತೊಂದುಲೆ ವಿಶ್ ಯು ಹ್ಯಾಪಿ ದಿವಾಳಿ ನಿಕ್ಲ ಮಾತಿನಲ್ಲಿ ಇಂಚೆನೆ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.